The time. ಇಂದ ಮೋಚು, ಇನ್ನು ರಾತ್ರಿ ಪಿಕ್ಚರ್ ಬೋಯ. ಓ ಪಿಕ್ಚರ್ಗೆ? ಗಜನನ ಕ್ರಿಕೆಟರ್ಸ್. ಬುಕ್ಕೊಂಜಿ ಮೂರು ಜನ ಅಲ್ಲ, 3 ಜನ ಪೋಯಿ, 7 ಗಂಟೆ ಶೋಗೆ ಪೋಯಿ. 7 ಗಂಟೆ ಆಪುಜಿ, 10 ಗಂಟೆ ಸೋ ಇತ್ತು ನಾವು. 7 ಗಂಟೆಗೆ ಅಂತ ಬಿಸಿಲು. ಪತ್ತು ಕಾಲೇದತ್ತ, ಪತ್ತು ಕಾಲೆಗ್ಲ ಶೋ ಉಂಡು, ಸೆಟ್ ಅದ, ಪೋಯ್. ಇಂದು ಪತ್ತು ಕಾಲೆಗ ಟಿಕೆಟ್ ಆಯ್ತು? ಜಸ್ಟ್ 200. ಹಾ, ಎಂದೆನ್ನ ಬಜೆಟ್ ಆಯ್ತು. ನಿಕ್ಲು ಬೋಲೆ, ನಿಕ್ಲು ಬೋಲೆ, ಯಾ ಬರ್ಪುಚಿ. ಇದೆಂಚಿನ ಕುರೆ ಮಾರೆ, 200 ರೂಪಾಯಿಗೆ ಇದಾಯ್ತು ಕುರೆ. ಪೋಣ ಕೊಂಡಪಣಿ ಪಿಕ್ಚರ್ ಬಲ್ಲೆ ಜಾಲಿ. ಮಾರೆ, 200 ರೂಪಾಯಿ ಮಾತು. ಗೆಬ್ಬು ಉಲ್ಲವೇ, ಜಾಸ್ತಿ ಇಂಗ್ಲೀಷ್ ಬಾತಿರೊಚ್ಚಿ. ತುಳು ಪಿಕ್ಚರ್ಗೆ ಆಪುಂಡ ಪಲ. ಈ 200 ರೂಪಾಯಿ ದಾಯ ಕುರೆ ಅಟ್ವಾ? ಇಂದ ಎರಡ ಮುಕ್ಕಾಲಿಜ್ಜಿ ಎನ್ನ ಲೆಪ್ಪುರ್ಚಿ, ಆನಂದು ಬರ್ಪುಚಿ. ಇದ್ದಾಯ್ತೆ ಮಂಡೆ ಚಾಲ್ಪ ಮಾರೆ, ಇಜ್ಜನ ಎತ್ತಿಸಿ ಅದು ಕೊರ್ಪು 200. ಎನ್ನ 200 ಕೊರ್ಪು ಜನ ನಿನ್ನೆ 200 ದಾಲ ಮಲ್ಲೆ ಆಪುಜಿ. ಅದು ಕೊರ್ಪೆ ಬಲ. ಪ್ಯಾವರ್ಸಿ, ಯಾನ್ ಕೊರ್ಪೆ ಬಂತ ನಮ್ಮ ನಿಂಡ? ಯಾನೆ ಬಣ್ಣ ಎಂಡನೆ ಮುಕ್ಕಳಿಜಿ ಜ್ಞಾನುಲ್ಲ. ಎನ್ನ ಮಾತ್ರ ಯಾನ್ ಕೊರ್ಪುನ? ನಿನ್ನ ಬೋಡಿ ತನ ಪಾಡ್ಲೆ, ರಡ್ ಜನದಲ್ಲಿ ನಿಕ್ಲಿ ನಿಕ್ಲಿ ಪಾಡೋಣಿ ಆತ್ ಪೊಕ್ಕಳಿ. ಪೋಯ್ಯ ಪೋಯ, ಪಿಕ್ಚರ್ಗೆ ಪೋಯ್ಯ. ಕಾಸಾನು ಕಾಸಾನು, ಪೋಯ್ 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 ಪೋಯ್. ಕಾಸಿನ ಚೈನೆ.